ತುಳು ಭಾಷೆ ಮಲಯಾಳ ಮಿಕ್ಸ್ ಆಪುಂಡು ಕನ್ನಡ ಮಲ್ಪುನ ಕಂಟಿನ್ಯೂ ಮನ್ಪುನ ಬುಡ್ಪುನ ಅಂತ ಆಪುಂಡು ಆಪುನ ಬೇಲೆ ಆಗ್ತದೆ. ಅಕ್ಲೆ ಸತ್ಯ ಬಣ್ಣ ಮಾತ್ರ. ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮನ ಫಸ್ಟ್ ಚಾನೆಲ್ ಅದಿಪ್ಪು ಎಂಕ್ಲು ನಾನೇ ಬರ ಎಂಕ್ಲೇವ್ ಅನ್ಕೊಂಡ. ಒಂಜಿ ಚಾನೆಲ್ ಶುರುವಂತ ಎಂಕ್ಲು ಭಾರಿ ಬಂಗಟು. ಭಾರಿ ಬಂಗಟು, ಬೇಲೆನ್ಲಾ ಬುಡ್ತು. ಬೇಲೆನ್ಲ ಬುಡ್ತು ಒಂಜಿ ಶುರುವಂತ ಚಾನೆಲ್ ಬಪ್ಪಂಗ ಐದಂತೆ ಪುದಾರ್ಲ ಒರಿ ಐಕ್. ಭಾರಿ ಸೋಕದ ಪುದಾರ ಮಾತ್ರ ಬಪ್ಪಂಗ. ಬಪ್ಪಂಗ ಐಂದು. ಇತ್ತ ನಾದೊಂದುಂಡು. ನಮ್ಮನ ಬಪ್ಪಂಗೈ ಇತ್ತನ ಪಕ್ಕಿಕ್ಲು ಅಂದ ತಿನ್ನೊಂದುಲ್ಲ. ಆ ಪಕ್ಕಿ ಬತ್ತಂಡಲ, ಆ ಪಕ್ಕಿ ಬತ್ತಂಡಲ ವ್ಯೂಸ್ ಬರ್ಪುಂಡತ್ತ. ಪಕ್ಕಿಲ ಇಜ್ಜಿ, ದಾಲ ಇಜ್ಜಿ. ವಸ್ತದು. ಒಂಜಿ ವಿಡಿಯೋ ಪಾಡುಂಡ ಒಂಜಿ ಐನದು ಕಡಪಡ ಅಂಡ ಕಡಪುಜಿ ಕಡತನ ಭಾಗ್ಯ. ಭಾಗ್ಯ. ಇಂದು ನಮ್ಮನ ದೈತೆ ನಮ್ಮನ ಅಣ್ಣೆ ಬರ ನಮ್ಮನೆ ಪನ್ಪುಣೆ ಏರು ಪಣ್ಣೆರ ಬೇತೆ ಎಂಕ್ಲು ನಾಂಡ. ಇಂದು ಈ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮನ ಫಸ್ಟ್ ಚಾನೆಲ್ ಅದಿಪ್ಪು ಎಂಕ್ಲು ನಾನೇ ಬರ ಎಂಕ್ಲೇವ್ ಅನ್ಪುಣ. ಬೇಜಾರ್ ಆಪುಂಡು ತೂನಾಗ ನೊಪ್ಪ ನಲ್ಪ ಅಂದ್ರೆ ಐವಟ್ಟ ಎತ್ತುಂಡು ವಿಡಿಯೋಸ್. ವಿಡಿಯೋಸ್. ಒಂಜಿ ಒತ್ತೆ ಒಂಜಿ ವೈರಲ್ ಆತಿ ಆತನ ಒಂಜಿ ಪಣಿ ತೊಂಜಿ ನಾಲ್ ಐನು ಕೇಮ ಅಂತ ಆತಂಡು. ಆತಂಡು. ಅವಲ ನಲ್ಪ ಐವು ವಿಡಿಯೋ ವಿಡಿಯೋ ಪಾಡ್ನೆ. ಪಾಡ್ನೆ. ಸುಮಾರು ಜನ ಪಂಡೇರು ಬೋರ್ಚಿ ನಿಕ್ಲೆಡ್ದ ಆಪುನ ಬೇಲೆ ಅತ್ತು. ಅಕ್ಲೆ ಸತ್ಯ ಬಣ್ಣ ಮಾತ್ರ. ಅಂದ್. ಸತ್ಯ ಬಣ್ಣ. ಇಂದು ನಾವ ಈ ಬೇಲೆಲ್ಲ ಬುಡ್ತು ಮರಿಯಲಾಗ್ಲ ಚಂಡೆ ಒಂದು ಬೋರ್ಚಿ ಬೋರ್ಚಿದಂಡೆ ಮುರಣಿ ಒರಿಯೇ ಪ್ರಿಪೇರ್ ಇಂದು ಮೈಕ್ ಆರ್ಡರ್ ಅಂತಾನೆ. ಆ ಪೈಸೆಲ್ಲ ಧರ್ಮಗೂ ಉಂಟು. ಅತ್ತ ಅವೊಂಜಿ ದೆತ್ತ ನಾವು ಚೆಮ್ಮ ಉಂಟು. ಚೆಮ್ಮ ಬರ್ಪುಂಡು. ಬರ್ರು ನಿಜ ಆಯ್ತದ ಬರ್ರು ಚೆಮ್ಮಲ ಬರು ಮಂದಲ ಬರು. ಆ ಒಂಜಿ ಮೈಕ ದೆತ್ತದು ಎನ್ಮನದು ಖರ್ಚಾನ ಮಾತ್ರ. ಎನ್ಮನದು ಖರ್ಚ ಅಂತ ಒಂಜಿ ವಿಡಿಯೋ ಪಾಡ್ಯ ಸೌಂಡ್ ಇಜ್ಜಿ ಸೌಂಡ್ ಇಜ್ಜಿ ಇಂದು ಎನ್ಮನದು ಪಾಡ್ಯ. ನಮ್ಮನ ನಮ್ಮನ ಸಬ್ಸ್ಕ್ರೈಬ್ ನಕ್ಲು ಅಂತ ಸುಮಾರು ಜನ ಕಮೆಂಟ್ ಮಾಡಿರಿ ನಿಕ್ಲ ಸೌಂಡ್ ಕ್ಲಿಯರ್ ಆವಂದಿದ್ದಿ ಅಂಚ ಸೌಂಡ್ ಕ್ಲಿಯರ್ ಹೊಡ್ಯಾರ ಕ್ಲಿಯರ್ ಮಾನ್ಪೆರ ಬಡತ್ ಒಂಜಿ ಮೈಕ್ ದೆತ್ತ ಅವು ಮಾನ್ತೀನಿ ಕೋಡೆ ವಾಡ್ನ ಫಸ್ಟ್ the video. ಕೋಡೆ ಫಸ್ಟ್ ಫಸ್ಟ್ the video ಎಡ್ಡ ಸೌಂಡ್ ಇತ್ತುಂಡು, ಎಡ್ಡ ಕ್ಲಿಯರ್ ಉಂಡು. ಅಂಚ ನಮ್ಮ ವ್ಯೂಸ್ ಸುಮಾರು ಬರೊಂದು ಇರತ್ತನೆ ಬತ್ತುಂಡು. ಬತ್ತುಂಡು. 320. 320. ಅವು ಇತ್ತೆಲ್ಲ ಐನೂರು ಆತಿಜ್ಜಿ, ಐನೂರು ತುಂಬ ಐನೂರು ಆದ ಆದಿತ್ತುಂಡು. ಇತ್ತ ಅವಳ ಇಜ್ಜಿ ಎನ್ಮುಣು ಚಲೋ. ಬೊಕ್ಕೊಂಜಿ ಸಂಗತಿ ಉಂಡು, ವ್ಯೂಸ್ ಬರೆಯಲಂಡ ಎಂಕ್ಲು ಕಾಸರಗೋಡು ದಕ್ಲು ನೂರು ಅಂಡ ಸಪ್ತ ಭಾಷಾ ಸಂಗಮ ಭೂಮಿ ಅತ್ತ. ಎಂಕ್ಲನ ತುಳು ಭಾಷೆ ಮಲಯಾಳ ಮಿಕ್ಸ್ ಆಪುಂಡು, ಕನ್ನಡ ಮಿಕ್ಸ್ ಆಪುಂಡು. ಈಗ ಬಯ್ಯನಕ್ಲು ಅಂತ ಬರ್ತದೆ ಇತ್ತೆ ಚೂರು ಚೂರು ಹಿಂದಿಲ ಬರೆಯಲ ಶುರು ಆತ್ಮ ನೀಡಿಟ್ಟು ಅಂಚ ಆನಾಗ ಅಕ್ಲಿಗೆ ಅರ್ಥ ಆಪುಜ ಅತ್ತಂದು ಗೊತ್ತಿದ್ದಿ. ಎಂಕೊಂಜಿ ಸಂಶಯದ ಇದೆ ಗೊತ್ತುಂದ ಎಂಕ್ಲೈತೆ ಕಾಸರಗೋಡು ದಕ್ಲತ್ತ ಗಡಿ ಪ್ರದೇಶದ ಅಂಚ ತಿಪ್ಪೋನ್ ತೋಜೋಡು ಅಂಚ ತಕ್ಲು ಒಂಜಿ ಇಂಚಿ ಒಂಜಿ ಅಂಚ ಕೊರ್ಪುಜಾರ. ಅಂಚ ತುಳುವೆರ್ನಕ್ಲು ಅಂಚ ಮಾನ್ಪಾರೆ ದಾನಂಡ ನಮ್ಮ ತುಳು ಪಾತೆರ್ನ ನಮ್ಮನ ಮುಲ್ಪದ ಇತ್ತಿನ ತುಳುವೆರ್ನಕ್ಲು ಅಂಚತ್ತು. ಅಂಚತ್ತು. ಅಂಚೆ ಕುಡ್ಲದ ಎಂಕ್ಲೆ ಇಂಚಂದು ಗೊತ್ತಿಜೆ. ಗೊತ್ತಿಜೆ ಅತ್ತ ಅಕ್ಲ. ಆ ಉಡುಪಿದ ಅಂತ ಎಡ್ಡೆ ಜನಕ್ಲು ಅವು ಎಂಕ್ಲ ಕಮೆಂಟ್ ಅಂತ ಮಾಡಿ ಬುಕ್ಕ ಕೋಡೆ ಒಂಜಿ ಕೋಡೆ ಒಂಜಿ ಇನಿ ಇನಿ ಒಂಜಿ ಜನ ಅಂದು ವಾಡ್ ಕಮೆಂಟ್ ವಾಡ್ ಸೂಪರ್ ಅತ್ತ ನ್ಯಾಚುರಲ್ ಆಕ್ಟಿಂಗ್ ಅವು ಪೂರ ಎಂಕ್ಲೆ ಒಂಜಿ. ಮಾಂತ ಕುಡ್ಲದಕ್ಲ ಎಡ್ಡೆ ಸಪೋರ್ಟ್ ಉಲ್ಲೇರ್ ಎಂಕ್ಲೆಗ್. ಉಲ್ಲೇರ. ಅಂಡ ದಾನ ಒಂಜಿ ವ್ಯೂಸ್ ಬರ್ತೊಂದಿದ್ದಿ. ತುಜಿನ್ ಸಬ್ಸ್ಕ್ರೈಬ್ ಮಣ್ಣು ಪಾಡಡು. ಅವು ದಾದ ಒಲ್ಪಣೆ ಇಂದೇನೆ ಕಂಟಿನ್ಯೂ ಮನ್ಪಣೆ ಬುಡ್ಪಣೆ ಅಂದ ಆಪುಂಡು ದಾಯ್ದ ಮನೆ. ಕಂಟಿನ್ಯೂ ಮನಪೊಡು ದಾನ ಬಂಡ ನಮ್ಮನ ಸಬ್ಸ್ಕ್ರೈಬ್ ನಕ್ಲೆ ನಮ್ಮ ಅಂಚ ಪೊಕ್ಕಡೆ ಬಿಡ್ಡಿರಲ್ಲಿ ನಮಕ್ ಅಕ್ಲೆಗ್ ಏತ್ ತೆಲ್ಪಾದಿರುಂಡು ಆತ ನಮ್ಮ ತೆಲ್ಪಾವಣೆ. ಐಕ್ ರೀಚ್ ಆಪುಜತ್ತ ತೆಲ್ಪಾರ ರೀಚ್ ಆಪುಜತ್ತ. ಅವು ಇತ್ತೆ ನಮ್ಮ ಫಸ್ಟ್ ನಮ್ಮನ ಚಾನೆಲ್ ತೂಯರ, ನಮ್ಮನ ಚಾನೆಲ್ ತೂಯರ ನಾಲ್ ಜನ ಇತ್ತನಲ್ಲ ಯಾವ ಅಕ್ಲೆಗ್ ನಮ್ಮ ಖುಷಿ ಕೊರ್ಪುನ ಒಂಜಿ ನಮ್ಮನ ಕರ್ತವ್ಯ. ನಮ್ಮ ಒಂಜಿ ಚಾನೆಲ್ ಆಯ್ತಾತ್ ನಮ್ಮ ಒಂಜಿ ಆ ಚಾನೆಲ್ ತೊಂಜಿ ದೈತ ಚಾನೆಲ್ ದೈತ ಎಂಕ್ಲೆನ ಪಚ ಎಂಕ್ಲೆನ ಈ ಪಚ ಪಚ ತುಳುಲ ಪಂದು ಅವುಲ ಅತ್ತಿ ಅವು ವಿಷಯ ದಾಯ್ತ ಮಂಡ ಇತ್ತೆ ನಮ್ಮ ಸ್ಕ್ರಿಪ್ಟ್ ಮಾನ್ ಲವರ್ನ ಮೆಸೇಜ್ ಅತ್ತ. ಅವು ಮಣ್ಣು ಬರಡು. ಅತ್ತ ಹಿಂದೆ ಇಂಚಲ ಪೋಪು ಜವನ್ಲ ಪೋಡು ನಿನ್ನ. ಅವು ಇಂಚಂಡ ಅವುಲ ಪೋವು. ಎಂಕ್ ಇತ್ತೆಲ್ಲ ಗೊತ್ತಾಪಿದ ಐತುಂಡೆ ನಮ್ಮ ಸ್ಕ್ರಿಪ್ಟ್ ಮಾತ್ರ ರಾತ್ರಿ ಕುಳಿತು ಬರೆತ್ ಫುಲ್ ಸೆಟ್ ಆತು ಲೊಕೇಶನ್ ಮಂತ ಪ್ಲಾನ್ ಮಾಂತ ಲೊಕೇಶನ್ ಆ ಒಂಜಿ ಗುಡ್ಡೆ ಒಂಜಿ ಅಲ್ಪ ಒಂಜಿ ಟೈರ್ ಉಂಡು ಐಟೊಂಜಿ ಗುಲ್ಲುಂಡೆ ಅತ್ತೆ. ಅಂಡಲ ಆ ಟೈರ್ ಅಂಡಲ ಒಂಜಿ 1K ಪೋಪುಂಡು ಒಂಜಿ ಎಡ್ಡೆ ಪ್ಲೇಸ್ ಪೋಂಡ ಪೋಪುಂಡು. ಸ್ಕ್ರಿಪ್ಟ್ ಅಂತ ಬರೆತು ಫುಲ್ ಕಷ್ಟ ಬರ್ತದೆ, ಫುಲ್ ರೆಡಿ ಮಾಡ್ತು, ಬಾರಿ ಖುಷಿ. ಇಂದು 1K 2K ಪೋವುಂತೆ ಪೋಪುಂಡು ತೂತಾನಾಗ ಆತು ಶೋರ್ ಇಪ್ಪುಂಡು. ಇನ್ನು 1K 10K 20K 1 million ಕೆಲವು ಜನ ಉಲ್ಲೆ right. 1 million 1 million 1 million ಒಕ್ಕಡೆ ಗಾಲಿ ಅರುಣೆ. ಒಕ್ಕಡೆ ಗಾಲಿ ಉದೊಂದಿತ್ತರು. ಮತ್ತೆ ಅಂಚ ಆತ್ಮದ ಸ್ಕ್ರಿಪ್ಟ್ ಮಾಡ್ತೆ ಐಕೆ ವ್ಯೂಸ್ ಬರ್ಪುನೆ 200 300 500 ಐನೂರು ದೆಪ್ಪೊಡ್ಚಿ ಅವು ಯಾಪಣೋ ಹೊರ ಬರ್ಪುಂಡೆ ಒಂಜಿ ತಿಂಗಳಿಗೆ ಒಂಜಿ ಬರ್ತಿನ 500 ವ್ಯೂಸ್. ದಾಲ ಪ್ಲಾನ್ ಇಜ್ಜಂದೆ ಇಂದು ಅಜ್ಜರಿಗೆ ಎತ್ತಿ ಪೆರ ಕೋರಿಗೆ ಎತ್ತಿ ಕೊರಪುಂಡು ಅಜ್ಜರಿಗೆ ಎತ್ತಿ ಕೊರಪುಜಿನ ಉಂಡೆ ಯಾವ ಐಕು 2K ಉಂಡು. ಅವು ಅಂಚಿನ ಆತಿತ್ತು ಪ್ಲಾನ್ ಇಜ್ಜಂದೆ ಕೆಲವು ಪೋಪುಂಡು. ಬುಕ್ಕ ಅದು ನಮ್ಮ- ಬೇರೆ ಅಂಚಿನ ಬೋಡ ಅಂದು ಕಷ್ಟ ಬರಂದೆ ಏರನ್ನ ಮನ್ಪುಂಡ ಅಕ್ಲಿನ ಪೋಪುಂಡ ಅತ್ತೆ ಅಂಚತ್ತು. ಅದು ಒಟ್ರಾಸಿ ಎಂಚ ಮಾನ್ಕೊಡುಂದೇ ಗೊತ್ತಾಗುಜೀತೆ ವ್ಯೂಸ್ ಬರ್ತಿಯಲ್ಲ. ಒಂಜ ನಮ್ಮ ಸ್ಕ್ರಿಪ್ಟ್ ಮನ್ಪರೆ ಬಲ್ಲಿ ಅಂದೋಜು ಸ್ಕ್ರಿಪ್ಟ್ ಮನ್ಪಂದೆ ಮನ್ಪುಡು ಲಾಟ ಪಟ ಬಾಯಿ ಕಥನ ಅಪ್ಪ ಪಟ ಪಟ ಬುಕ್ಕ ಲಾಸ್ಟ್ ಒಂಜಿ ಪಟ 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 ಅಂದ್ ಮ್ಯೂಸಿಕ್ ಬರುಡು. ಅವು ಒಂದ್ ನಿಕ್ಲ ಇತ್ತೊಂಜಿ ತೂವೊಡು ಐತೆ ಗೊತ್ತುಂಡೆ ಇಂದು ಇತ್ತೆ ನಮ್ಮನ ಒಂಜಿ ಸ್ಕ್ರಿಪ್ಟ್ ಐಟ್ ರಡ್ಡ ಡೈಲಾಗ್ ಇಂದು ತಪ್ಪಾಯೆ ಇತ್ತೇನೆ ಒಂಜಿ ರಡ್ಡು ದಿನ ಅಂಡ್ ಇಂದಕ್ಕೆ ಪೂರ ನಮ್ಮ Plan plan ಪಾಡುನೆ ಇಂದು ಇತ್ತೆ ಇಂಕ್ ಮರ್ತರು. ಯೂಟ್ಯೂಬ್ ಚಾನೆಲ್ ತಕ್ಲೇನ್ ನಮ್ಮ ದೈತೆ ಬೇಜಾರಾಯರ ಒಡತ ಅಂಚ ಇಬ್ಬುಕೋಣ ಇಂಕ್ಲೇನ ಚಾನೆಲ್ ಇಂಕ್ಲೆ ತಾಕು ಮನ್ಪೆರ ಒಡತ ಮನ್ಪುನೆತ್ತೆ ಇಂದು ಇಂಚ ಪಾತ್ರ ಕೆಲವು ಜನಕ್ಲೆ ಐತೆ ಇಂಚನೆ ಮರಳು ಪಾತ್ರ ಒಂದಿಪ್ಪುಣ ಅಂಚ ಅಂತ ಇತ್ತನ ಕೆಲವು ಜನಕ್ಕೆ ಬಾರಿ ಖುಷಿ ಆಪುಣ ಇನ್ ಕೇನ್ಯಾರ ಇಂಚ ಅಂತ ಅಂಚನಂತ ನಮಕ್ ಬೇತೆಕ್ಲನ ವಿಷಯ ಜೊತೆ ಮರಳು ಪಾತ್ರ ಅಕ್ಲನ ಕೀಲಾದ ತುಯಾರ ಇಂಕ್ಲೆಗೆ ಇಷ್ಟ ಐತಿ ಐಕೊಡತೆ ಇಂಕ್ಲಿನ ಚಾನೆಲ್ ಇಂಕ್ಲೆಗೆ ಬಂಡ ಎಂಕ್ಲೆಗ್ ದಾಲ ಮಲ್ಪೊಲಿ. ದಾಯ್ತ ನಮನ channel. ಏರ್ಲ ಇಂಕ್ಲೆಗೆ ನೇರಿಯರ್ ಇದ್ದಿ ಏರ್ಲ ಇಕ್ಲ ಬೇಜಾರಾಯರ್ ಇದ್ದಿ ಐಕೊಡತೆ ಎಂಕ್ಲ ನಾನೇ ವರನ ಎಂಕ್ಲ ಖುಷಿಟ್ಟು ನಿಕ್ಲೆಗೆ ಸೇರ್ ಮಂತನುಲ್ಲ. ಅತ್ತು ಇತ್ತೆ ಅಂಕ್ಲ ನಾನೇ ವರ ಪಂಡ ಅತ್ತ ಇಂದು ನೂದು ಕರಿಯುವ ಇಂದು ನೂದಲ ಪೋಂದು. ಈ ವ್ಯೂಸ್ ಓಲಲ್ಲ 1K ಪೋಂಡ ಇಜ್ಜ ಎಂಕ್ಲನ ಭಾಗ್ಯದ ಭಾಗ್ಯದ ಮಾತ ನಿಕ್ಲನ ಹೈಟ್ ಉಂಡು ಕೈಟ್ ಉಂಡು ನಿಕ್ಲ ಆ ಕೈನ್ ಮಿತ್ತು ಏರ್ತೆ ಎಂಕ್ಲೆನ ಮಿತ್ತು ಮಿತ್ತು ಕೊಣಲೆ ಕೊಣಲೆ ದೇವೇರ್ ನಿಕ್ಲೆಗೆ ಎಡ್ಡೆ ಮಂದಿ. ಬುಕ್ಕ ಕೆಲವು ಚಾನೆಲ್ ತೂತಾರ ಕೆಲವು ಚಾನೆಲ್ ಇಂಚ ಇಂಚ ಡ್ಯಾನ್ಸ್ ಅನ್ಕೊಂಡೆ ಅಂದ. 5K subscribe ಒಂಜಿ 10K views ಕೆಲವು ಮಿಲಿಯನ್ ಅಂತ ಬರ್ತುಂಡು. ಅಂದು. ಎಂಕ್ಲು ಇಂಚ ಮಂತಂಡಲ ಇದ್ದಿ ಇಂಚ ಮಂತಂಡಲ ಇದ್ದಿ ಓ ಲೈ ಓ ಲೈ ದಾದ ಮಲ್ಪಣೆ ಅವು ಒಂಜ ಅವು ವಿಷಯ ಅಂಚನೆ ಕಾಸರಗೋಡು ಅಂಚ ಆತಿತ್ತು ಎನ್ನ ಒಂಜಿ ಡೌಟ್ ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಎನ್ನ ಡೌಟ್ ಅವು ನಮ್ಮನ ಕಾಸರಗೋಡುದ ತುಳುಂದು ಮಂದು ಐಕ್ಕೆ ಅಂತ ಮನ್ಪುಂಡ ಅಂದೋಜು. ಅರ್ಥ ಆಪುಜಿ ತೋಜೋಡು ನಮ್ಮನ ಭಾಷೆ ನಮ್ಮದಾಯ್ತ ನಮಕ್ ಮಲಯಾಳ ಅಣ್ಣ ಮಲಯಾಳ ಅರ್ಥ ಆಪುಜಿ ಕನ್ನಡ ಪೆರ ಕನ್ನಡ ಕಚ ಪಚ ಇದು ತುಳುಗು ಬೆಲ್ಲ ಬರ್ತೀಯ ತುಲ್ಲ ಪೋಪುಜಿ ಅಂಚಿಗೆ ಇಂಚಿಗೆ ಇಂಚಿಗೆ. ಮಲ್ಪಣೆ ಉಂಡು. ಮಲ್ಪನೆ ಅಂಡಲ ನಮಕ್ ತುಳು ಚಾನೆಲ್ ಮನ್ಪೆರ ಕಾರಣ ನಮಕ್ ತುಳುಟ್ಟ ಒಂಜಿ ಮಸ್ತ್ ಮೋಕೆ ಇತ್ತಿನ ಅರ್ಥ ಆತು. ನಮ್ಮ ಇಲ್ಲಿ ಇಪ್ಪುನಗನೆ ನಮ್ಮ ತುಳುವೇ ಪಾತ್ರ ಜಾಸ್ತಿ ಸುತ್ತಮುತ್ತಲು ಒಟ್ಟಾರಟ ಮತ್ತೆ ತುಳು ಐತೇನೆ ಇರ್ತದೆ ಇಂಕ್ಲಿಗ್ ತುಳು ಜಾಸ್ತಿ ಬರ್ಪುಣೆ ಅಂಚಾದ ನಮ್ಮ ತುಳು ಚಾನೆಲ್ ಶುರು ಅಂತಾನೆ ಐಕ್ ನಿಕ್ಲನ ಸಪೋರ್ಟ್ ಇಂಕ್ಲೆ ಖಂಡಿತ ಕೊಡು ದಯವಂಡ ಇಂಕ್ಲೇನು ಗಡಿ ಪ್ರದೇಶ ಕಾಸರಗೋಡು ತಕ್ಲು ಮಲಯಾಳ ತಕ್ಲು ಅಂತ ಇಂಕ್ಲೇನು ಒಂಜಿ ಬರಿಕ್ ದಿಯರ ಬಲ್ಲಿ ನಿಕ್ಲನೊಟ್ಟಿಗೆ ಇಂಕ್ಲನ ಲೆತ್ತೊಂದು ಪೋತು ಎಡ್ಡ ಸಪೋರ್ಟ್ ಕೊರೊಡು ಅಂತ ಇಂಕ್ಲೆಕ್ ಇಂಕ್ಲನ ಒಂಜಿ ತಾಳ್ಮೆ ವಿನಂತಿ ತಾಳ್ಮೆ ಆತು. ತರೆ ಬಗ್ಗು ಕಾರು ಬಿತ್ತು ಅಲ್ತದೆ. ಇదైతే చెప్పారు ಅಂಚ ಆಂಡಲ ಇಂಕ್ಲನ ಬಪ್ಪಂಗ ಇದಾಯ್ತು ಬಪ್ಪಂಗೈ ಕುರಿಂಡು ಗಾಯ್ಸ್ ಕುರಿಂಡು ಉರಿತಜಿ ಗಾಯ್ಸ್ ಪರ್ನೊಂದುಂಡು ಗಾಯ್ಸ್ ಪರ್ಂದ ನನ್ನ ಯಾಪ ಬಾವಲಿ ಹೊತ್ತು ತಿನ್ಕೊಂಡು ಒತ್ತಿದ್ದಿ ಅವತ್ತು ಏನೊಂಜಿ ವಿಷಯ ಅಂದೆ ನಮ್ಮ ಬೇಲೆಗೆ ಹೋಗಂದೆ ಕೆಲವು ದಿನ ರಜೆ ಬಂತು ಮತ್ತೆ ಕೆಲವು ದಿನ ಬೇಲೆ ಪೂಜೆ ಮೇಲೆ ಪೂಜೆ ಆ ಸಂಬಳ ಉಂಡ ಬುಡ್ತು ನಮ್ಮ ಉಂತದ್ದು ರಜೆ ಮಲ್ತದ್ದು ಒಂಜೊಂಜಿ ವಿಡಿಯೋ ಪಾಡ್ಪ ಅವು ಜಾಸ್ತಿ ಕೊಡ್ಸಿ- ಐಕ್ ಊಟಕ್ಕೆ ಅನ್ಪೆರ ಅವು ಕೋಪಾಲ ಅಂದ್ ಅಂದ್ ಅವು ಅವು ಪೋಕದಾನೆ ವಿಷಯ ಪಂಡ ಎಂಕ್ಲೆಗ್ ಒಂಜಿ ಇತ್ ಸಂಬಳ ಉಂಡು ಅವು ಜಾಸ್ತಿ ಅಲ್ಲ ಇಜ್ಜಿ, ಆತುಂಡು ಆತುಂಡು. ರಜೆ ಮಲ್ತದೆ ನಮ್ಮ ಒಂಜಿ ವಿಡಿಯೋ ಮಲ್ತದೆ ಅವು ಪಾಡುಂಡ ಎಂಕ್ಲೆಗ್ ಸಂಬಳ ದಾತಲ್ಲ ಒಂಜಿ ವ್ಯೂಸ್ ದಿಕ್ಕು ಅವು ಆತಂಡಲ ಸಂಬಳ ದಾತಾಂಡಲ ವ್ಯೂಸ್ ದಿಕ್ಕಂಡಲ ಅವುಲ ಇಜ್ಜಿ ಫಸ್ಟ್ ತಿಕ್ಕೋತಿತ್ತು ಇತ್ತೆ ಮಾತ್ರ ಇಜ್ಜಿ ಯಾರೆಲ್ಲ ಗೊತ್ತಿಜ್ಜಿ. ಕಮ್ಮಿ ಆವೊಂದುಂಡು ಭಯಂಕರ ಮಸ್ತ್ ಒಂಜ ಕಮ್ಮಿ. ಎಂಕ್ಲನ ಕಾಮಿಡಿ ನಿಕ್ಲೆಗ್ ಯಾರು ಜಾತಿ ಇಪ್ಪು ತೆಲ್ಪೆರ ಬರ್ಪು ಜಾತಿ ಇಪ್ಪು ಅವು ಎಂಕ್ಲನ ತಪ್ಪು ಅಂಡಲ ದಾನ ಇನ್ನು ಕೆಲವು ನಮನ ಈ ತಾಂಡ್ಲ ಕಾಮಿಡಿ ತೂನಗ ಬೇತಗ್ಲನ ತೂನಗ ಎಂಕ್ಲೆ ಕೆಲವು ಚಾನಲ್ ತೂನಗ ಅದು ಒಂದು ಪನ್ಪುಜಿ ತೂನಗ ಅಕ್ಲೆನ ಇರ್ತಲ್ಲ ನಮ್ಮ ಎಡ್ಡೆ ಮಲ್ಪ ಒಂದು ಕೆಲವು ಜನ ಪನ್ಪೇರು ನಾ ಯಾನ್ ಪನ್ಪುನೆ ಆತು ಸ್ವಂತ ಪನ್ಪುನೆ ಆತು ಕೆಲವು ಜನ ಪನ್ಪೇರು ಆತನ ಆ ಎಡ್ಡೆ ತಾತು ವ್ಯೂಸ್ ಎಂಕ್ಲೆ ದಿಕ್ಕುಂಡ ಎಂಕ್ಲೆಗ್ ಬಾರಿ ಖುಷಿ ಆತು. ಬಾರಿ ಖುಷಿ. ಅಂಚನಂತ ಎಂಕ್ಲೆಗ್ ಬೇಜಾರದಾಲ ಇದ್ದಿ. ಬೇಜಾರದಾಲ. ಎಂಕ್ಲೆಗ್ ಏತ ತೆಲ್ಪೆರ ಆಪುಂಡು ಆತ್ ನಮ್ಮ ನಿಕ್ಲೆ ತೆಲ್ಪಾಯರ ತೂಪ ಅವೇ ಎಂಕ್ಲೆನ ಒಂಜಿ ಲಕ್ಷ ಆತಿಪುಂಡು. ಅಂದ ಬುಕ್ಕ ಕುಚ್ ನೈ ಕುಚ್ ನೈ ಕ್ಯಾ ಕರ್ತಾ ಹೈ ಜಾತಾ ಹೈ ಹೋತಾ ಹೈ ಜಾತಾ ಜಾತಾ ಹೈ. ಇಂದು ಬಂಗಾಲಿ ನಕ್ಲೆ ಕೊಡೋದು ಬಣ್ಣ ಇನ್ನೊಂಜಿ ಎರ್ಪಾಲಿ ಐದರ್ತಾತ. ಅತ್ ಐಕೊಂಜಿ ಯಾನ ಈ ಹಿಂದಿಡ್ ಪಾತೆರ್ದ ಒಂಜಿ ವಿಷಯದಾದ ಬಂಡ ಇಂಬೇನ ಒಂಜಿ ಲೂಡೋ ಗೊಬ್ಬದು ಒಂಜಿ ಬೆಂಗಾಲಿಗೆ ಸಬ್ಸ್ಕ್ರೈಬ್ ಮಲ್ಪದು ಗೊತ್ತಿ ಅಂಚ ಆಲೆಗ್ಲ ಗೊತ್ತಾವಡತ್ತ ಐಕ ಬಡತ್ತ ಯಾನ ಪಾಣಿದ್ದು ಹಿಂದಿಡ್ ಪಾತೆರ್ನೆ ಅಂಚ. ಲೂಡೋ ಗೊಬ್ಬದು ಒಂಜಿ ಫ್ರೆಂಡ್ ತಿಕ್ಕಣ ಗಾಯ್ ಸಿಂಕ್ ಅಂಚ ಆ ಫ್ರೆಂಡ್ ಪಂಡೆ ಎಂಕ್ಲನ ಒಂಜಿ ಬಪ್ಪಂಗಾಯಿ ಚಾನೆಲ್ ಉಂಡು ಯಾನೊಂಜಿ ಯೂಟ್ಯೂಬರ್ ಪಂಡೆ ಅಂದಾದ ಪಂಡೇರು ಒಂಜಿ ಲಿಂಕ್ ಕಟ್ಪುಡ್ಲದಂಡೆ ಲಿಂಕ್ ಕಟ್ಪೊಡಿ ಅಂಚ ಒಂಜಿ ಸಬ್ಸ್ಕ್ರೈಬ್ ತಿಕ್ಕಂಡೆ ನನ್ನ ದಾಯ್ತ ಅರ್ಥ ಆಪುಂಡ ಅದೇ ಬೇರೆ ಗೊತ್ತು. ಅತ್ತೆ ಆ ಬೆಂಗಾಲಿಗೆ ಇತ್ತಿನ ಆತ ಮೋಕೆಲ್ಲ ಮುಲ್ಪದಾಗ್ಲಿಕ್ಕೆ ಇಜ್ಜಿ ಆ ಪಂಡು ದಾಂಡ್ಲ ಒಂಜಿ ಸಬ್ಸ್ಕ್ರೈಬ್ ಅವ ಎಲ್ಲೇ ಹುಡುಗನ subscribe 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 ಅಂಚ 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 ಆಲ ಅಂಡ್ಲ ಮಲ್ತಲ್ ಗೊತ್ತಿಜ್ಜಿ ಸರಿ ಗೊತ್ತಿಜ್ಜಿ ಆಯ್, ಆಯ್ ಆಯ್. ಆಯ್ ಅಂಡ ಆಯ್. ಅತ್ತೆ ಇತ್ತೆ ಯಾನ್ ಪಂಡ್ರೆ ಬೈದ ವಿಷಯನೇ ಮಾಡ್ತಾನೆ ಆಯ್ತಾ ಬಂಡ. ಅತ್ತೆ ಎಂಕ್ಲಿನ ಸಬ್ಸ್ಕ್ರೈಬ್ ನಾನು ಎಂಕ್ಲ ನಾಳೆಗೆ ಉಲ್ಟಾ ಬಲ್ಟಾ ಅಂಡು ಐಕೆ ಒಂಜಿ ಕಾರಣ ಉಂಡು ಅವು ಹಿಂಗೊತ್ತಾವು ಈಗ ಕಾರಣ ಆಯ್ತಾ ಉಂಡ ಇಲ್ಲಲ್ಲ ಅಮ್ಮ ಕಡ್ಪುಡಿಯರು ಬ್ಯಾಗ್ಲ ಬರ್ದು ಪೋಮಗ ಕಲ್ಪು ಮಗ ಕಲ್ಪು ಮಗ ಓಡೆ ಕಲ್ಪುಣೆ ಇಂದು ವಾರಾಟ ಇಲ್ಲ ಹೋಮ್ವರ್ಕ್ ಮಾಡ್ತಿ ಜನರ ಸಾರಟಿ ಪೆಟ್ಟು ಇಂದು ಪೆಟ್ಟು ಗುರು ನೈ ಕೊಡೋದು ಗುಡ್ಡೆಡು ಗುಳ್ಯ ಗುಡ್ಡೆ. ಬಯ್ಯಕ್ಕೆ ನಾಲ್ ಅಂಟನಕ ಪಿರ ಇಲ್ಲಲ್ಲ ಬತ್ತ ಅಮ್ಮಗೂ ಬಾರಿ ಖುಷಿ ಮಗೆ ಸಾಲೆ ಗೊತ್ತು ಬತ್ತೆ ಹೋದ ಗುಲ್ಲುನೆ ಗುಡ್ಡೆಡು ಮುಖ ಓಲು ಕಲ್ಪುಣೆ ಈ ಸಂಸ್ಕಾರ ಬೈದು ಒಂದು ಓಲು ಬರ್ಪುಣೆ ಬಾ ನಾಲಗೆಟ್ಟು. ಅಂದು ಆ ವಿಷಯ ಅಲ್ಲ ಅಂದು. ಕುಡೊಂಜಿ ವಿಷಯ ಅದಾದ ಬಂಡ ಈ ನಮ್ಮ quality video quality video quality ಆ ವಿಷಯ ಒಂಜಿ ಪಂಡ್ ತುಂಡ ಪನ್ನೆರಡು ಇದಾನೆ ಉಂಟ ಎಂಕ್ಲೆಟ ಎಂಕ್ಲೆ ಬಡ ಕುಟುಂಬದ ಬತ್ತನಕ್ಲೆ ದಾರಿದೆ ಅಂಚಿನ ಪಾತ್ರ ಬಲ್ಲಿ ನಮ್ಮ ಪಾಪದಾಗ್ಲ ಅಣ್ಣ ಅಂಚ ಬಂಡ್ರ ಬಲ್ಲಿ ಅಣ್ಣ ಇಂಬೆ ಪನ್ಪುಣ ಸರಿ ವಿಷಯ ಅಂಚ ಬಂಡ್ರ ಬಲ್ಲಿ ನಮ್ಮ ಅಂಚಾತ್ ಎಂಕ್ಲೆಟ ಕ್ಯಾಮರಾ ಇದ್ದಿ ಬೊಕ್ಕ ಬೇಜ ಐತಿದ್ದೆ ಐದು ಆಯ್ತನ ಕ್ಯಾಮರಾ ಇರ್ಪುನ ಸ್ಟ್ಯಾಂಡ್ ಮೊಬೈಲ್ ತಿರ ಸ್ಟ್ಯಾಂಡ್ ಬೋರ್ಡ್ ಇತ್ತಿನ ನಮ್ಮ ಬೋರ್ಡ್ಸಿ ನಮ್ಮ ಇತ್ತ ನಮ್ಮ ವಿಡಿಯೋ ಮಾಡ್ಕೊಂಡು ಎಂಚದಂಡ ಒಂಜಿ ಮೇಜಿದ ಮಿತ್ತು ಒಂಜಿ ಡಬ್ಬದ ಹಿಡ್ದು ಐಟ ಮೊಬೈಲ್ ಹಿಡ್ದು ಮಾಡ್ತಂದಲ್ಲ. ನಿಕ್ಲೆಗ್ ಬೋರ್ಡ್ ಇತ್ತಿನ ನಮ್ಮ ತೊಯ್ಪದ್ದು ಕೊರೊಳಿ ಬಂಡ ಇಂಗ್ಲೇರ್ ಸ್ಟ್ಯಾಂಡ್ ಇದ್ದಿ ದಾಲ ಇಜ್ಜಿ. ಎಂಕ್ಲನ ಸ್ಟ್ಯಾಂಡ್ ಇತ್ತ ಇಂಕ್ಲೆ ತುಯರ ಹೋಪಾರು ತುಯರ ಹೋಪಾರು ಇಂದೆ ಇಂದು ನಮ್ಮಣ್ಣ ಸ್ಟ್ಯಾಂಡ್ ಇಂದೆ ಐಟ ಸೀಡಿ ಒಂದು ಉಂಟು ಸೀಡಿ ಉಂಡು ಅವು ಒಯ್ತವನು ಅಂತೀನಿ. ಆಯ್ ವಾವ ತಿಂದು ಅಲ್ವೇ. ಅಂಚ ಬೊಕ್ಕೊಂಜಿ ಮೈಕ್ ಇದ್ದತ್ತ ಮಂಡತ ನಮ್ಮ ನಮ್ಮ ರಡ್ಡೆ ಜನ ಅತ್ತು ನಮ್ಮನೊಟ್ಟಿಗೆ ನನ್ನೊರಿಯ ಉಲ್ಲೆ ನಮ್ಮನ ನಮ್ಮನವರಿಗೆ ಚಂಗ್ ಬ್ರೋ ಅನ್ಪುಜರ ಅಂಚನೆ ಪೀತು ಪೀತು ಯಾಪಲ ಯಾಪಲ ಒಂಜಿ ಎಂಚ ಮೂಂಜುನೈಕ್ ಎಂಚ ಮೂಂಜುನ ಲಾಸ್ಟ್ ಒಂಜಿ black and white ಅದು ಬರ್ಪುಂಡತ್ತೆ ಅವು ಜಾಸ್ತಿ ಆಪುಂಡೆ ಪೀತು ಆಯ್ಕೆ ಗೊರ್ಪಡೆ ಅಂಚ ಆಯೆ ಆಯೆ ಇತ್ತನ ಇಟ್ಟು ಜಾಸ್ತಿ ವೀಡಿಯೋ ಆತಂಡು ಇಂಬೆ ಮಂಡ ಇಂಬೆ ಬೇತೆ ಒಂಜಿ ಜಾಗೆ ಗೊತ್ತು ಬೇಲೆ ಬಂತ ಅಂಚ ಯಾನ್ ನೀಲೇಶ್ವರ ಬೇಲೆ ಉಂಟು ಇಪ್ಪೆ ಇಂಕ್ ಅಂಚ ಬರಿಯರ್ ಆಪುಜಿ ಯಾನ್ ಬನ್ನಾಗ ಇಂಚ ವೀಡಿಯೋ ಅನ್ಪುಣೆ ಅಂಚ ಯಾನ್ ಇಜ್ಜನ ಸಮಯ ನಿಕ್ಲೆ ಎಡ್ಡೆ ವೀಡಿಯೋ ಮಾಡ್ತೇರು ಅಂಚ ಬೇಜಾರದ ಗುಣ ಇತ್ತು ಜಾಸ್ತಿ ದಳ ಮನ್ಪುಜಿ ಜಾಸ್ತಿ ಮಾಡ್ಬಾರ್ದು ಐದು ವೀಸೆ ಇಜ್ಜತ್ತ ಅಂಚ ಪ್ರೀತಮ್ಲ ಇತ್ತದ ಇನಿ ನನಲ ಎಡ್ಡೆ ಮಸ್ತ್ ಆತು ಆ ಎಡ್ಡೆ ಮರ್ಲು ಅಂತ ಪಾತಿರ್ಪೇಶೂರು ಬುಕ್ ಎಂಕ್ಲೆಂಕ್ ಬೆನ್ನೆಲುಬು ಅಂಡ ಸುಮಾರು ಜನ ಉಲ್ಲೆ ನಮ್ಮನ ಊರು ತಕ್ಲು ಅಂತ ನಮ್ಮನ ಒಂಜಿ ಗ್ರೂಪೇ ಉಂಡು ಕಿರಿಕಿರಿ ಗಾಯ್ಸ್ದಂತು IT ಪುನಃ ಮಾಂತೆರ್ಲ ಮತ್ತೆ ಎಡ್ಡೆ ಸಪೋರ್ಟ್ ಕೊರ್ಪೇರು ಬುಕ್ಕ ಬುಕ್ಕ ಅಕ್ಲಾಂಡ ನಮ್ಮನ ಊರು ತಕ್ಲೆ ಎಂಕ್ಲೆನ ಎಂಕ್ಲೆನ ವಿಡಿಯೋ ಲೈಕ್ ಮಲ್ತದು ಒಟ್ಟಿ ಉಳ್ಳಲ್ಲ ಪುದರ್ ಬುಜ್ಜಿ ಆಲೆ ಸಾಧಾರಣ ನಮ್ಮ ವಿಡಿಯೋ ಪಾಡ್ನಗನೆ ಏರಿಂದ ಗೊತ್ತಿಜಿ ಮಾತ್ರ ಮಾತ್ರ ವಿಡಿಯೋ ಪಾಡ್ನಗನೆ first comment first like like ಒಂದು ಪೂರ ಮಲ್ತ್ ತೋರ್ಪಾರ ಅಂಚ ಆಲೆಗ್ ಒಂಜಿ ಮಸ್ತ್ thanks thanks ನಮಸ್ಕಾರ ನಮಸ್ಕಾರ ಯಾಪಲ ಪಾಡೋಣ ನನ್ನ ಪಂಡಿ ಪಾಡದೆ ಅಲ್ಲಿ ಬುಕ್ಕೊಂಜಿ ವಿಷಯ ಉಂಟು. ನಮ್ಮ ಮನಪುನ ಎಲ್ಲೆಲ್ಲ ವಿಡಿಯೋ ದಯವಂಡ ನಮ್ಮ ಕಾಡು ತನ್ನ ಟಿಪ್ಪುನ ಒಂಜಿ ಎಲ್ಲೆಲ್ಲ ಇಲ್ಲ ಎಂಕ್ಲೆನ ಅಲ್ಪ ನೆಟ್ವರ್ಕ್ ಲ ಸರಿ ಇದ್ದಿ. ಅಂಚ ನಮ್ಮ ಒಂಜಿ ವಿಡಿಯೋನ ಅಪ್ಲೋಡ್ ಮಾಡ್ಕೊಳಂಡ ಗುಡ್ಡೆದ ಕೊಡಿ ಈಗ ಬೋರ್ಡು ಈ ವಿಡಿಯೋ ಇತ್ತೆ ಏತು ಮಿಂಟು ಪೋಪುಣಂದು ಗೊತ್ತಿದೆ ಇಂಚನೆ ಪಾದನಲ್ಲ ನನ್ನ ಇನ್ನೇನು ಅಪ್ಲೋಡ್ ಅನ್ಪೇರವ ಗುಡ್ಡೆದ ಕೊಡಿಕ ಬೋರ್ಡು ಗೊತ್ತಿದೆ. ಐಟ್ಲ ಒಂಜಿ ವಿಷಯ ಪಂಡ ಕೆಲವು 2 GB 4 GB ಬಂದ ಪೋಪುಂಡು. ಐನ್ ಕೆಲವರ ನಮ್ಮ ಶಾರ್ಟ್ ಮಲ್ಪುಬ, ಕ್ವಾಲಿಟಿನ ಕಡಿಮೆ ಮನ್ಪುಬ. ಅವು ಲಾಸ್ಟಿಗೆ ಗುಡ್ಡೆದ ಮಂಡೆಗೆ ಹೋದ್ ನಮ್ಮ ಈ ವಿಡಿಯೋ ಅಪ್ಲೋಡ್ ಮಲ್ತದ್ದು ಮಲ್ತದ ಅನ್ನಾಗ ಕೆಲವರ ಇಂಬೇನ್ ಇಂಬೇನ್ ಐಟ್ ಜಾಸ್ತಿ ಮಲ್ಪುಣೆ. ಅವು ನೆಟ್ ಎಂದು ಮುಗಿಪುಂಡು, ನೆಟ್ ಮುಗಿಪುಂಡು. 90% ಆಪುಂಡು, 100% ಆಪುಂಡು, ಮುಗಿಪುಂಡು. ಲಾಸ್ಟಿಗೆ ಒಂಜಿ ಸಾಧಾರಣ ಒಂಜಿ 2 GB video ಇತ್ತಂಡ 1 GB ಆತು. ಪೆರಪ ಇಂಬೇನ ಮುಗಿತ್ತ ಆಯ್ನ ಬುಕ್ಕ ವೈಫೈ ಕೊರ್ಪುಣೆ. ವೈಫೈ ಕೊರ್ನಾಗ ಇಂದು ಪೂರ ಅಪ್ಲೋಡ್ ಆಯ್ನ ಮಾಂತ ಪೋಪುಂಡು. ಸುರುತ ಅಪ್ಲೋಡ್ ಆಪುನೆ ಸಸಿ ಆಪುನೆ. ಸಸಿದಂಡ ಸಾರಿ ಮಂಗೆ ಆಪುನೆ. ಇಂಬೆ ಜಾಸ್ತಿ ಅದ್ಲ ಮಂಗೆ ಆಪೆ ಇಂಬೇನ ಮೊಬೈಲ್. ದಾಯ ಮಂಗನ ನೋಟಿಗೆ ಇಪ್ಪುನೆ ಪೊಕ್ಕಡೆ ಮಂಗೆ ಅದು ಉಪ್ಪುನೆ. ಈ ಮಂಗನೊಟ್ಟಿಗೆ ಸೇರ್ನ ಇಂಬೆ ಮಲ್ಲ ಮಂಗಿ. ಬುಕ್ಕ ಇಂಬೆ ಜಾಸ್ತಿ ಕಲ್ಪಂದನಕ್ಕೆ ಕಾರಣ ಅಂತ ಉಂಡು ಅಂಡ ಅಮ್ಮ ಚೂರು ಕಲ್ತಿಲ್ಲ ಕಂಚ ಅಮ್ಮಗೆ ಬೇಜಾರಾಯಿರ ಚೂರು ಚೂರು ಇಂಬೆಲ್ಲ ಕಲ್ಪನೆ. ಒಂಜಿ ಪಕ್ಕಡ ಕಾಮಿಡಿ ಅಣ್ಣ ತೆಲಿಕೆ ಬತ್ತನ ಒಂಜಿ ತಿರ್ತು ಕಮೆಂಟ್ ಆಡ್ಲೆ ತೆಲಿಕೆ. ಇನಿ ನಮ್ಮ ಒಂಜಿ ಹೊಸ ಸಬ್ಸ್ಕ್ರೈಬರ್ ಬರ್ತದೆ ಪಂಡ ಓಮ್ ಅಂತಾರೆ. ಆರೆಗೆ ಒಂಜಿ ದಾಯ್ತು ಬಂದ್ಮನೆ. ಹಾಯ್. ಹಾಯ್. ಈ ವಿಡಿಯೋದ ಆರ್ ಬಂಡೆ ನ್ಯಾಚುರಲ್ ಆಕ್ಟಿಂಗ್ ಅಂದ್ ಎಡ್ಡ ಕಮೆಂಟ್ ಕೊರಿಯರ್ ನ್ಯಾಚುರಲ್ ಆಕ್ಟಿಂಗ್ ನಿಕ್ಲೆನ ಅಂಚ ಅಂತ. ನಮ್ಮನ ಈ ದಾರಿದ್ರ್ಯ ದಾರಿದ್ರ್ಯ ಅಂತ ಆಯ್ತು. ನಮ್ಮನ ಈ ಅಣೆ ಬರ ಕೇಂದ್ರ ಜೀರ್ಣ ಸಬ್ಸ್ಕ್ರೈಬ್ ಅನ್ಸಬ್ಸ್ಕ್ರೈಬ್ ಅನ್ಕುಲೆ. ಆ ಕೂಡ ಒಂಜಿ ವಿಷಯ ಪಂಡ ನಮ್ಮನ ಈತ್ ಸಬ್ಸ್ಕ್ರೈಬ್ ಪಣಿತ್ 1K ಆತಿಜಿ. ನಮ್ಮ ಸ್ಟಾರ್ಟ್ ಮಲ್ತದ 3 ತಿಂಗಳು ಆಂಡ್. ಇತ್ತೆ ಐನ ಗಿಟ್ಟ ಗಿಟ್ಟ ಬತ್ತಂಡು, 1K ತ ಗಿಟ್ಟ ಗಿಟ್ಟ ಬತ್ತಂಡು. ಐಟ್ ಅರ್ಧಲ ವ್ಯೂಸ್ ಬರ್ಪುಣೆ ಸಬ್ಸ್ಕ್ರೈಬ್ ಮಲ್ತನಕ್ಲೆನ ಅತ್ತು ಅನ್ಸಬ್ಸ್ಕ್ರೈಬ್ ಮಲ್ಪುನ ಮಲ್ತನ ಜನಕ್ಲೆನವೇ ಜಾಸ್ತಿ ಬರ್ಪುಣೆ ವ್ಯೂಸ್. ವ್ಯೂಸ್. ಅವು ಎನ್ನ ಒಂಜಿ ಸಂಶಯದ ಆಯ್ತ ಪಂಡ ಈ ಸಬ್ಸ್ಕ್ರೈಬ್ ಮಲ್ತದು ಬೆಲ್ ಬಟನ್. ಬೆಲ್ ಬಟನ್ ಒತ್ತೀಜರ್ ಅಂಚ ಆತಿಪ್ಪ ಅತ್ತು ನೋಟಿಫಿಕೇಶನ್ ತಿಕ್ಕಂದ ನಾನು ಲೈಕ್ ನಮ್ಮನ ವಿಡಿಯೋ ಇಜ್ಜಾಂಡ ಅತ್ತು ಇಜ್ಜಾಂಡ ಎಂಕ್ಲೆನ ವಿಡಿಯೋ ತೂಪನೆ ಬೋರ್ಚಿದಂತೆ ಸ್ಕಿಪ್ ಮಲ್ಪಡ ಅಂತ ಎಂಕ್ಲೆ ಗೊತ್ತಾಗುಜಿ. ಮಾತ್ರ ಈ ಸಬ್ಸ್ಕ್ರೈಬ್ ಮಲ್ತನಕ್ಲ ವ್ಯೂಸ್ ದಿಕ್ಕುಜಿ ಆತ ವಿಷಯ. ನನ್ನ ತಿಕ್ಕು ಈ ವಿಡಿಯೋಗೆ ಜನ ವ್ಯೂಸ್ ಓಡು. ಅಂಚ. ಅಂಚ ಜಾಸ್ತಿ ಪಾತ್ರ ದಾಯ ಪಂಡ ಇನ್ನಿತ್ತೆ ಕಂಟಿನ್ಯೂ ಆದ ಪಾತ್ರ ಒಂದಿಲ್ಲ ಸ್ಕ್ರಿಪ್ಟ್ ದಾಲ ಇದ್ದಿ ದುಂಬು ಒಂಜಿ ಚೂರು ಬರತ್ತಿದ್ಯಾ ಆ ಡೈಲಾಗ್ ಒತ್ತೆ ಒಂಜಿ ಇತ್ತೆ ಪನ್ಪುಂದುಲ ಇದ್ದಿ. ಆ ಬೂಕೆ ತಂದವಲ್ಲ. ಬೂಕುನ ಇಲ್ಲ ಇದಕ್ಕೆ ಮುಗಿಂಡೆ. ನಮ್ಮ ಈ ವಿಡಿಯೋನ ಇಟ್ಟು ಮೂಲು ವೈಂಡ್ ಅಪ್ ಮಾಡ್ತಂದುಲ್ಲ. ಈತು ಮುಟ್ಟ ನಿಕ್ಲು ಇಂದೇನ ತೂತು ಎಂಜಾಯ್ ಮಾಡ್ತಾರೆ ನಾಂಡ ಒಂಜಿ ಲೈಕ್ ಕೊರ್ಲೆ. ನಮ್ಮನ ವಿಡಿಯೋ ಇಷ್ಟ ಆಪುಂಡಾಂಡ ಕಮೆಂಟ್ ಮಾಡ್ಕೊಳ್ಳೆ, ಸಪೋರ್ಟ್ ಮಾಡ್ಕೊಳ್ಳೆ, ಶೇರ್ ಮಾಡ್ಕೊಳ್ಳೆ. ನಮ್ಮನ ಗಡಿನಾಡು ತುಳುವೇರಿನಂತ ನಿಕ್ಲು ದೂರದಿಡೋರ್ಚಿ ನಿಕ್ಲು ಒಟ್ಟಿಗೆ ಸೇರ್ಪಾಲೆ. ಎಂಕ್ಲೇನು ನಿಕ್ಲನ ಸಪೋರ್ಟ್ ಎಂಕ್ಲೆಗ್ ಇತ್ತಂಡ ನಮ್ಮ ನನ್ನ ಎಡ್ಡೆ ಎಡ್ಡೆ ವೀಡಿಯೋಸ್ ಮನ್ಪೆರ ಟ್ರೈ ಮನ್ಪ. ನಿಕ್ಲೆಗ್ ಕುಡ್ಲತ ಆ ಲ್ಯಾಂಗ್ವೇಜ್ ಅಂಚ ಬೋಡತ್ತನ ನಮ್ಮ ಐಕೊಂಜಿ ಟ್ರೈ ಮಲ್ಪ. Try ಮಲ್ಪ ನಮ. ಟ್ರೈ ಮಲ್ಪ. ಎಂಕ್ಲೆಗ್ ಆತ ಬೇಕಾವಂದು ಪಂಡ ಆತ ಬೇಕು ಊಲ ಲ್ಯಾಂಗ್ವೇಜ್ ಕಲ್ಪೆರ ಬಲ್ಲಿ. ಇತ್ತೆ ನಮ್ಮ ಕುಡ್ಲದ ಲ್ಯಾಂಗ್ವೇಜ್ ಪೋಂಡ ಮುಲ್ಪತ ತುಳುಲ ಅಲ್ಪತ ತುಳುಲ ಸಜ್ಜಿಗೆ ಬಜ್ಜಿಲ ಇರೋ ಚಾನ್ಸ್ ಉಂಟು. ಮುಖ ಅವಲ ಅರ್ಥ ಒಂದು ಇಂದುಲ ಅರ್ಥ ಒಂದು ಅವ್ಲ. ಅವಸ್ಥೆ ಬರು. ಅಂಚಾದ ಚೂರು ಮೆಲ್ಲ ಅಡ್ಜಸ್ಟ್ ಮೆಲ್ಲ ಮಾಡ್ತೆ adjust ಮಲ್ತ್ ಹೊರ ಅರ್ಥ ಜನ ನನವರ ತೂತು ಐನ ಅರ್ಥ ಮಾಂತದ ನಿಕ್ಕು ಚೂರು ತೆಲ್ತೆರಂದ ಎಂಕ್ಲೆ ಒಂಜಿ ಖುಷಿ. ಖುಷಿ. ಖುಷಿಯೋ ಖುಷಿ. ಅಂಚಾತ okay, thank you, bye. Bye bye. Bye bye. ನಿಕ್ಲ ನಮ್ಮ ಓಕೆತಾ ಅಚ್ಚು ಸಂತು.